ಹಾಯ್ ಮತ್ರೆಗ್ಲ ಹಾಯ್ ಪಂದೆ ಅನಿಂತ ವಿಡಿಯೋನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ ಮಲ್ಪೆ ಅಂಚೊಂಜಿ ಲೈಕ್ ಮಲ್ಪೆ ಕಾಮೆಂಟ್ ಮಲ್ಪೆ ಶೇರ್ ಮಲ್ಪೆ ವಿಡಿಯೋ ಕಂಟಿನ್ಯೂ ತುತ್ತು ಸಪೋರ್ಟ್ ಮಲ್ಪೆ ತಿನಿಗುಲು ಏನು ದಿಪ್ಪರೆ ಯಾನ್ ಒಡೆಗೆ ಟ್ರಾವೆಲ್ ಮಲ್ತೊಂದುಲ್ಲೆ ಅಂದ್ ಒಂಜಿ ದಿನದ ಮಟ್ಟಿಗೆ ಅನ್ನಿತ್ತೆ ಬ್ಯಾಂಗ್ಳೂರ್ ಪೋಂದುಲ್ಲೆ ಇತ್ತೆ ಬಸ್ಸಡು ಇಂಕುಲು ಕುಲ್ಲುದು ಆತುಂಡು ಕುಲ್ಲುದು ಯಾನ್ ವಿಡಿಯೋ ಸ್ಟಾರ್ಟ್ ಮಲ್ತೀನಿ ಬ್ಯಾಂಗ್ಳೂರ್ಗೆ ಒಂಜಿ ಅರ್ಜೆಂಟ್ ಪೋಡಾಂಡೆ ನಮಗೆ ದಿಲ ಉಲ್ಲುಲು ಅಂಚನೆ ಮೂಲ ಮಿತ್ತಡು ಪ್ರಾಪ್ತಿ ಉಲ್ಲುಲು ಪ್ರಾಪ್ತಿನ CET ಡಾಕ್ಯುಮೆಂಟ್ ವೆರಿಫಿಕೇಷನ್ಗೋಸ್ಕರ ಎಂಕುಲು ಬ್ಯಾಂಗ್ಳೂರ್ ಪೋಂದುಲ್ಲ ಒಂದು ಮೊನದಾನಿ ಕಾಂಡೆ ಎಂಕ್ ಬೇಗನೆ ಎಚ್ಚರಿಕೆ ಆದಿತ್ತನು ಹೊಸತು ಊರು ಪೋಪಿನತೆ ಅಂಚಾದು ಬೊಕ ನಮಗೆ ಸೈಟ್ ಜೇದುಲ್ಲು ಅಲ್ಲಿಗೆ ಕಕ್ಕದು ಟ್ರಾವೆಲ್ ಮಲ್ತದ್ದು ಸೋತ್ಬೋದು ಜೇದಿನಿ ಅಲ್ಲ ಅಂಚೆ ಎಂಕುಲು ಕಾಂಡೆ ಬೇಗ 5 ಗಂಟೆಗೆ ಬ್ಯಾಂಗ್ಳೂರ್ ರೀಚ್ ಆತ ಮಸ್ತ್ ಬೇಗ ಪೋದು ಮುಟ್ಟುದಿತ್ತ ಬೊಕ್ಕ ಎನ್ನ ಕಣನನ ಕಸಿನ್ ಎಲ್ಲಗ ಎಂಕುಲ್ ಪೋಯಿನಿ ಎನ್ನ ರಿಲೇಟಿವ್ಡ್ ಇರ್ಲ ಬ್ಯಾಂಗ್ಳೂರ್ ಇಚ್ಚೆರು ಉಳ್ಳಿರ ಆತು ಒಂದಿಚ್ಚೆರೆ ಕ್ಲೋಸ್ ಆದ್ ಬೊಕ ಎಂಕುಲ್ ಪೂರ ಫ್ರೆಶ್ ಆದ್ ಇತ್ತೆ ಪಿದಡಿಯ ಪೋಪಿನಿ ಎಂಕುಲು ಮಲ್ಲೇಶ್ವರಂಗ ಮೆಟ್ರೋಡ್ ಪೋಯಿ ಪಂಡುಲು ಅಂಚೆ ಎಂಕುಲು ಪಿದಡ್ನಿ ಅಲ್ಲಾರಡ್ಡೆ ಜೋಕುಲು ಇತ್ತರ ಬೊಕ ಆಲ್ ಎಂಕುಲು ಒಟ್ಟಾದ್ ಇತ್ತೆ ಮೆಟ್ರೋ ಸ್ಟೇಷನ್ಗೆ ಬತ್ತ ಪ್ರಾಪ್ತಿ ಮಸ್ತ್ ಟೆನ್ಷನ್ ದಿತ್ತುಲು ಅಲ್ಲ ಪೂರ ಡಾಕ್ಯುಮೆಂಟ್ ವೆರಿಫಿಕೇಷನ್ ಆದ ರಿಟರ್ನ್ ಬರೋಂದಿತ್ತ ರಿಟರ್ನ್ ಬಂದು ನಾಲ್ಪಂಡು ಲಾಲ್ಬಾಗ್ ಪೋಯಿ ನಮ್ಮ ಬಂದು ನೆಂಕುಲ್ಲ ಫಸ್ಟ್ ಟೈಮ್ ಬ್ಯಾಂಗ್ಳೂರ್ ಪೋಪಿಂತೆ ಬ್ಯಾಂಗ್ಳೂರ್ದ ಟ್ರಾಫಿಕ್ಲ ತುಲೆ ಅಂಚನೆ ಟ್ರಾಫಿಕ್ ಜಾಸ್ತಿ ಬರ್ಸ ಮುಗಲಾದಿತ್ತಂದು ಬರ್ಸಲ್ ಅಲ್ಪ ಜಾಸ್ತಿ ಬರೋಂದೇ ಇಪ್ಪುಂಡದೆ ಅಂಚ ತೋಜ ಅನ್ನಿಕಲಿಗೆ ಬರ್ಸ ಮುಗಲ್ ತುಲೆ ಮಸ್ತ್ ಜೋರು ಮುಗಲಾದಿತ್ತನು ಅಂಚೆನತ್ತು ಆ ದಿನ ಎಂಕಲ್ನ ಓಲಾ ಕೆಲಸ ಒಂದೇ ಡೈರೆಕ್ಟ್ ಇಲ್ಲಕ್ಕೆ ಪೋಯ ಎಂಕುಲು ಆನೆ ರಿಟರ್ನ್ ಬರ್ಪಿನ ಕುಲಿತ ಬೊಕ್ಕ ಅಲ್ಪ ಒಂಜಿ ದಿನ ಅಂಡಲ ಕುಲ್ಲೆ ಬೈದಿನಕ್ಕೋಸ್ಕರ ಬಂದು ಒಂಜಿ ದಿನ ಅಲ್ಲ ಇಲ್ಲಡು ಕುಲ್ಲುದು ಬೊಕ್ಕ ಮೊನದಾನಿ ಕಾಂಡೆ ಎಂಕುಲು ಬಯಕ್ ಪಿದಾಡ್ನ ಕುಳಿತ ಅಂಚದ ಕಾಂಡೆ ಇಸ್ಕಾನ್ ಟೆಂಪಲ್ ಬೊಕ್ಕ ಲಾಲ್ಬಾಗ್ ಪೋಯ ಅಂಚ ಕಾಂಡೆ ರೆಡಿ ಆದ ಎಂಕುಲು ಇತ್ತೆ ಕೂಡ ಮೆಟ್ರೋ ಸ್ಟೇಷನ್ ಬತ್ತು ಮೆಟ್ರೋಡೆ ಪೋಯಿನಿ ಎಂಕುಲು ಮುಚ್ಚಿ ಜನಲ ಫಸ್ಟ್ ಟೈಮ್ ಬ್ಯಾಂಗ್ಳೂರ್ ಪೋಪಿನಿ ಬ್ಯಾಂಗ್ಳೂರ್ಗೆ ಅನ್ಪೋತು ಎನ್ನ ಮುಂಬೈ ಟು ಉಡುಪಿ ಟು ಮುಂಬೈ ಅವು ಮಾತ್ರ ಎನ್ನ ಟ್ರಾವೆಲ್ ಆತೀನಿ ಮುಟ ನಡು ಬೇತೆವು ಒಡೆಗ್ಲ ಜಾಸ್ತಿ ಪೋತುಜಿ ಅಂಚಾದ ಎಂಕುಲಿಗೆ ಬ್ಯಾಂಗ್ಳೂರ್ ಪೋನಾಗ ಬಕಾಲ್ನ ಇಲ್ಲಕ್ಕೆ ಹೋದು ಒಂಜಿ ದಿನ ಕುಲ್ಲುದು ನೆಕ್ಸ್ಟ್ ಡೇ ಎಂಕುಲು ರಿಟರ್ನ್ ಬತ್ತ ನೆಕ್ಸ್ಟ್ ಡೇ ಒಂದು ಮೆಟ್ರೋಗೆ ಪೋರೆ ಎಂಕುಲು ಬತ್ತೀನಿ ಫಸ್ಟ್ ಎಂಕುಲು ಪೋಯಿನಿ ಇಸ್ಕಾನ್ ಟೆಂಪಲ್ಗೆ ಇಲ್ಲ ಎನ್ನ ಬ್ಯಾಂಗ್ಳೂರು ಸಬ್ಸ್ಕ್ರೈಬರ್ ಇತ್ತಾರೆ ಅಂದಂಡ ಒಂಚ ಹಾಯ್ ಮಲ್ಪಲೆ ಚಂಡದಾದ ಅಂಡಲ ಕಮೆಂಟ್ ಬಡ್ಲೆ ಯಾನ್ ಮಾತ್ರ ವಿಡಿಯೋ ಪೋಸ್ಟ್ ಮಲ್ಪನ ಮಸ್ತ್ ಲೇಟ್ ಆಂಡ ಅದಕ್ಕೋಸ್ಕರ ವಾಯ್ಸ್ ಓವರ್ಲ ಕೊರೊಂದುಲ್ಲೆ ಎಂಕುಲು ಇಸ್ಕಾನ್ ಟೆಂಪಲ್ಗೆ ಬತ್ತ ದೈಕ್ ಪಣ ಹಿಂಗೊಂಚೂರು ಟೈಮ್ ತಿಕ್ಕಂದೆ ಲೇಟ್ ಆಂಡೆ ಅನ್ನು ವಿಡಿಯೋ ಅಪ್ಲೋಡ್ ಮಲ್ಪನಾಗ ಯಾನ್ ಬೈದಿದ್ದೀನಿ ನಿಗುಲ್ಕೆ ಏನು ದಿಪ್ಪಾರೆ ಇಲ್ಲ ಬ್ಯಾಂಗ್ಳೂರ್ ಬಂದೆ ಜಯನಗರ್ ಬೈತೀನಿ ನಾನು ಮಸ್ತ್ ಶೋಕ್ ಇತ್ತಂಡು ಇಸ್ಕಾನ್ ಟೆಂಪಲ್ ಅಲ್ಪ ಕಿಚಡಿ ಕೊರ್ಪೇರು ನಮಕ್ ಅವೇನು ಪ್ರಸಾದ ತಿಂದು ನೆಕ್ಸ್ಟ್ ಎಂಕುಲ್ ರಿಟರ್ನ್ ಪಿದಡಿಯ ಪ್ರಾಪ್ತಿಗೊಂಜಿ ರಡ್ಡು ಮುಜಿ ಫೋಟೋ ಪೇಪರ್ ಇತ್ತಂಡು ಫೋಟೋ ಪೂರ ದಿತ್ತದು ನೆಕ್ಸ್ಟ್ ಎಂಕುಲು ಲಾಲ್ಬಾಗ್ ಪೋರಿಗೆ ಪಿದಾಡೊಂದಿತ್ತ ಅಂಚನೆಟ್ಟೆ ಪೂರ ಫೋಟೋ ದಿತ್ತೆ ಪ್ರಾಪ್ತಿ ಕೆಲವು ರಿಟರ್ನ್ ಕೂಡ ಎಂಕುಲು ಮೆಟ್ರೋ ಸ್ಟೇಷನ್ ಬರೋಂದಿಲ್ಲ ಬೊಕ್ಕ ಲಾಲ್ಬಾಗ್ ಪೋರೆ ಬಂದು ಫಸ್ಟ್ ಡೇ ಪ್ರಾಪ್ತಿ ಮಸ್ತ್ ಟೆನ್ಷನ್ ಇತ್ತಲು ಸೆಕೆಂಡ್ ಡೇ ಬೊಕ್ಕ ಅಲ್ಲೆಗ್ಲ ಖುಷಿ ಅಂಡ್ ಲಾಲ್ಬಾಗ್ ಪೋಡ್ ದುಂಬು ಎಂಕುಲು ವಿಧಾನಸೌಧ ತೋಜ ಇಲ್ಲ ಎಂಕ್ಲೆಗ್ಲೆ ತಂಬೋದು ಬೊಕ್ಕ ಎಂಕುಲು ಲಾಲ್ಬಾಗ್ ಪೋಯಿನಿ ಎಂಕ್ ನೆನಪೋದಿತ್ತಂಡು ಫಸ್ಟ್ ಒಂದು ಹೈಕೋರ್ಟು ಅಡ್ ಬೊಕ್ಕ ವಿಧಾನಸೌಧ ಪೂರ ತೂದು ಬೊಕ್ಕ ಎಂಕುಲು ಲಾಲ್ಬಾಗ್ ಪೋಯಿನಿ ಯಾನ್ ಬ್ಯಾಂಗ್ಳೂರ್ಗೆ ಎನ್ನಂದೆ ಪೋತೀನಿ ಪಂಡ ಅಗ್ಲೆಗ್
ಡಾಕ್ಯುಮೆಂಟ್ ವೆರಿಫಿಕೇಷನ್ ಪೋರೆ ಇತ್ತಂಡು ಅಗಲು ಇರುವೆರೆಗೆ ಪೋರೆ ಆಪುಜಿ ಅದೇ ಬೊಕ್ಕ ಒಲ್ ಪಂಡಲ್ ನಮ ಸ್ಟೇ ಆವಡ್ ಹಾಕೊಂಡು ಹೋಟೆಲ್ ಪೂರ ಅದಕ್ಕೋಸ್ಕರ ಹೆಂಗೆ ಬಂಡೋಲು ಪೋಯಿ ನಮ್ಮ ಪೋಯಿ ಬಂದು ಯಾನು ಮೇನ ಕಸಿನ್ಡನೆ ಕೇನೆ ಒಲ್ಪೈ ನಂದು ಬೊಕ್ಕಲ್ನ ಇಲ್ಲಕ್ಬೋದು ಒಂಜಿ ದಿನ ಉಂತುದು ಬೊಕ್ಕ ಎಂಕುಲು ನೆಕ್ಸ್ಟ್ ಡೇ ರಿಟರ್ನ್ ಬರ್ತೀನಿ ಕೆಲಗೆ ಮಸ್ತ್ ರಂದಿರು ಕುಲ್ಲೆ ಕುಲ್ಲೆ ಬಂದು ಆಂಡ ಎಂಕುಲು ಒಂಚಿ ಕೆಲಸಕ್ಕೋಸ್ಕರ ಪೋತಿನಗುಲು ಒಂದು ವಿಧಾನಸೌಧ ಓಕೆ ಇದ್ರೂಡು ಅಂಚಿಡ್ತೋಜುಂತೆ ಅವ್ರಿಗೆ ಕಾಸ ಸೌಧ ನೆಕ್ಸ್ಟ್ ಎಂಕುಲು ಲಾಲ್ ಬಾಗ್ ಬತ್ತ ಫಸ್ಟ್ ಎಂಟ್ರೆನ್ಸ್ ಅಲ್ಪ ಅಂತ ಕೆಲಸ ನಡ್ತೊಂದಿತ್ತಂಡು ಬೊಕ್ಕ ಅವ್ರಿಗೆ ಟಿಕೆಟ್ಲ ಇತ್ತಂಡು ಟಿಕೆಟ್ ಪೂರ ಗೆತ್ತೊಂದು ಬಿದಾಡ್ನಿ ಎಂಕುಲು ಆಯ್ತಾ ಎಂಟ್ರಿ ಇಂಕುಲ್ ಪೋತಿನ ಟೈಮ್ ಆಗ್ತದಲ್ಲ ಒಂಜಿ ಒಂದು ಇತ್ತಿಜಿ ಬೇತೆ ಟೈಮ್ ಉಂಡು ಅಲ್ಪ ಫ್ಲವರ್ ಫೆಸ್ಟಿವಲ್ ಪೂರ ಆಪುಂಡ್ಗೆ ಅದ ಮಸ್ತ್ ಶೋಕ್ ಇಪ್ಪುಂಡ್ಗೆ ನಿಗುಲ್ ಪೂರ ಮಸ್ತ್ ಜನ ಪೋದಿಪ್ಪರು ತೂದಿಪ್ಪರು ಆಂಡೆ ಯಾನ್ ಫಸ್ಟ್ ಟೈಮ್ ಪೋಪೇನೆ ಇಂಕ್ ಪೋಸತ್ತೆ ಅಂಚೆ ಎನ್ನ ಲೆಕ್ಕನೆ ಪೋನ್ನಗ್ಲು ಇಪ್ಪರೆ ಬಂದು ಏನು ವಿಡಿಯೋನ ಶೇರ್ ಮಲ್ಪುನ ಆತೆ ಬೊಕ್ಕ ನಿಕ್ಕುಲ್ ಪೂರ ತೂದಿತ್ತಾರೆ ಅಂದಂಡ ಕಮೆಂಟ್ ಇಡು ಪನ್ಲೆ ಅಂಚನೆ ಪೂರ ರೌಂಡ್ ಪಾಡ್ದಿಜ್ಜಿ ಲಾಲ್ಬಾಗ್ ಮಸ್ತ್ ಮಲ್ಲ ಉಂಡು ಲಾಲ್ಬಾಗ್ ಅಂಚದು ಏ ತಾಂಡ ಹತ್ತು ಕವರ್ ಮಲ್ತೊಂದು ಬೈದ ಬೊಕ ಜೋಕುಲ್ ಪೂರ ಇತ್ತರೆ ಎಂಕಲ್ ಉಂಟು ಅಕಲೆಗ್ಲ ಸಾಕಾದಿತ್ತಂಡು ಅಂಚ ಪಂದು ಒಂತೆ ಏತ್ ತೂತೇನ್ ಆತೇನು ನೆಕ್ಕಲೆಗ್ಲ ತೋಚಾವೆ ವಿಡಿಯೋನ ಕಂಟಿನ್ಯೂ ತೂಲೆ ಅಂಚನೆ ಒಂಜಿ ಲಾಲ್ಬಾಗ್ ರೌಂಡ್ ಪಾಡೊಂದು ಬರ್ಕನಮ್ಮ ಒಂದು ಲಾಲ್ಬಾಗ್ದ ಗ್ಲಾಸ್ ಹೌಸ್ ಮಸ್ತ್ ಇಂಚ ವಿಡಿಯೋಲೆಡು ತೂದಿಪ್ಪಾರ್ನಿ ಕುಲ್ಲ ತೂವರೆಗ್ ಮಸ್ತ್ ಶೋಕ್ ತೋಜುಂಡು ಎಲ್ಲ ಒಂಜಿ ಎನ್ನ ವಿಡಿಯೋ ಮಲ್ತೆ ಗ್ಲಾಸ್ ಹೌಸ್ದ ಎದುರುಡು ಒಂದೊಂದು ಸೀನರಿ ಗಾರ್ಡನ್ ಪೂರ ಮಸ್ತ್ ಶೋಕ್ ಉಂಡು ತೂವರೆಗ್ ಮಸ್ತ್ ಶೋಕ್ ಉಂಡು ನಮ್ಮ ಆರಾಮ್ ಉಡ್ಪೋದು ಬತ್ತಂಡ ಮಸ್ತ್ ಲಾಯ್ಕ್ ಉಂಡು ತೂಪಿನಂಚಿನನೆ ಪ್ಲೇಸ್
ನೆಟ್ಟೆ ಫ್ಲವರ್ ಫೆಸ್ಟಿವಲ್ ಅನ್ನಗ ಮಸ್ತ್ ಎಡ್ಡೆ ಡೆಕೋರೇಟ್ ಪೂರ ಮಲ್ಪುವೆರ್ಗೆ ಇತ್ತೆ ದಾಲೆ ಇತ್ತು ಜೊತೆ ಅಂಚದಂತೆ ಬೋರ್ ಖಾಲಿ ಖಾಲಿ ತೋಚೊಂದುಂಡು ಇಲ್ಲ ನೆಕ್ ಪೂರ ಡೆಕೋರೇಟ್ ಮಲ್ಪುವೆರ್ಗೆ ಮಸ್ತ್ ಶೋಕ್ ಮಲ್ತದೆ ಬೊಕ ಎಂಕುಲು ಒಂಜೊಂಜಿ ಗೋಟಿ ಸೋಡಾ ಪರಿಯ ಮಸ್ತ್ ಕಾಸ್ಟ್ಲಿ ಮಾತ್ರ ಐತ ಉಲಾಯ್ಡ್ ಆಂಡಲ ಐತ ಒಂಜಿ ನೆನಪಿಪ್ಪುಂಡು ನಮಕ್ ಪರ್ತಿನ ಅಂಚ ಒಂಜೊಂಜಿ ಗೋಟಿ ಸೋಡಾ ಪರ್ದು ಕೂಡ ಎದುರುಗ್ ಪೋಯ ಮಂಜು ಹೋಲ್ತು ಮತ್ತೀನಿ ಒಂದು ತುಲೆ ಪಿಜನ್ ಹೌಸು ಪಾರಿವಾಳ ಲೆಕ್ಕುರ ಕುಲ್ಲರಿಗೆಂದು ಮಲ್ದಿನಾಗೆ ಮರ ಪೂರ ಮಸ್ತ್ ಉಂಡು ಐತೆ ಐತ ಮರ ಪುದರ್ ಪೂರ ಬರೀತೇರು ಹೋಯ್ತೈತ ಮರ ಬಂದ ಆತ ಕೈತಲ್ ಪೊತ್ತು ಉಪ್ಪಿನತ್ತು ಪೇಷನ್ಸ್ ಎಂಕಲ್ಟಿ ಇತ್ತಿಚ್ಚಿ ಅಂಡ ತೂರೆಗ್ ಮಸ್ತ್ ಶೋಕ್ ಪ್ಲೇಸ್ ಉಂದು ಮರಟ್ ಪೂರ ಮಲ್ದಿನ ಕೆತ್ತನೆ ತುಲೆ ಕೆಲವರು ತೂದಿಪರೆನ್ನ ಶಾರ್ಟ್ ವಿಡಿಯೋ ಏನಂಚಿ ಪಾಡ್ದಿತ್ತೆ ಮಸ್ತ್ ದಿನೋಡು ತುಂಬು ಏನು ಬ್ಯಾಂಗ್ಳೂರ್ ಪೋತ್ಲ ಮಸ್ತ್ ದಿನ ಅಂಡ ವಿಡಿಯೋ ಅಪ್ಲೋಡ್ ಮಲ್ಪ ಮಸ್ತ್ ಲೇಟ್ ಆಂಡ್ ಒಂದು ಪುರತುವರೆಗೆ ಮಸ್ತ್ ಶೋಕ್ ತೋಜುಂಡು ಮಸ್ತ್ ವರ್ಷದ ಪಿರಾಕದೊಂದು ಮರಾಠ ಪುರ ಕೆತ್ತನೆ ಮಲ್ದಿನ ಒಂದೇನೆ ಕೈತಲ್ ಪೊತ್ತು ಉಪ್ಪಿನ ಒಂಚಿ ಪೊರ್ಲುಂಡು ವಿಡಿಯೋನ ಸ್ಕಿಪ್ ಮಲ್ಪೊಡ್ಚಿ ಕಂಟಿನ್ಯೂ ತುಲೆ ಅದಾಗ ಗೊತ್ತಾಪುಂಡು ಪೂರ ಎನ್ನ ವಿಡಿಯೋನು ಮಲ್ದೆ ಲಾಸ್ಟ್ ಮುಟಲ
ಬೊಕ ಎಂಕಲ್ಗೆ ನೀರಾಗಿತ್ತು ಕೊರಿಯರು ಮಸ್ತ್ ಟೇಸ್ಟ್ ಇತ್ತು ಒಂದು ಪರ್ರಿಗೆ ಶೋಕಿತ್ತು ಎಂಕ್ಲ ಮಸ್ತ್ ಇಷ್ಟ ಅಂಡ್ ಸಾರೈದ ಪೂ ಉಳ್ಕೊಂಡತೆ ಕೊಂಬು ಪೋತ್ ನೈಟ್ ರಸಗೆವು ಅಂಚ ಬೊಕ್ಕ ಎಂಕುಲು ಒಂತೆ ತೂದು ಕೂಡ ಪಿದಡಿಯ ಎದುರುಗು ನೆಕ್ಸ್ಟ್ ಎಂಕುಲು ಬೊನ್ಸೈ ಪಾರ್ಕ್ ಉಲೈಪೋಯ ಅಲ್ಪ ಪೂರ ಟ್ರೀ ಉಪ್ಪುಂಡು ಕಿಂಜ ಕಿಂಜ ತೋಜಾವೆ ಅಂತುಲೆ ನಿಕ್ಲೆಗ್ ಪೂರ ತೂವರೆ ಮಸ್ತ್ ಶೋಕ್ ಇತ್ತಂಡೆ ಒಂದೇ ಉಲೈಪೋನ ಮಾತ್ರ ಎಂಕ್ ನನ್ನ ಮಗನ್ ಮಸ್ತ್ ಎನ್ನಡು ದಾಯಕ್ ಪಂಡ ಆಯ್ಗೆ ಇಂಚಿನ ಪೂರ ಒಂಚೂರು ಇಂಟ್ರೆಸ್ಟ್ ಜಾಸ್ತಿ ತೂಪಿನ ಅಂಚ ಅದಾಗ ಒಂಚೂರು ಎಂಕ ನಿನ್ನ ನಾಣೆಲೆ ಎಂಕುಲು ಒಂಚಿ ದಿನ ಪೋತಿನಿ ಅದು ತಿರ್ಗರ ಪೋತಿನ ಅದೇ ಅದೇ ಜೋಕ್ಲೆ ನಡಗ್ಲಲ್ಲೇ ತೊಂಪೋರೆ ಅಪ್ಪಜಿ ಇನ್ ಫ್ಯೂಚರ್ ಎಡ್ಡಂಡ ಜೋಕ್ಲೆ ನಮ್ಮನಲ್ಲೇ ತಂದು ಪೋವ ಅಂಚ ಅದಾಗ ತೂಕ ಬಂದು ಅಡೆಗೆ ಮನಸ್ಸು ಸಮಾಧಾನ ಮಲ್ತೊಂಡೆನು ಐತೆ ಎಂಕಲ್ನ ಲಾಲ್ಬಾಗ್ ಪೂರ ಪಂಡ ಜಸ್ಟ್ ಒಂಜಿ 75% ನಾವಂತೆ ಒರಿದಿಲ್ಲ ಅವು ನಾನು ಇಲ್ಲಕ್ಕೆ ಪೋಪ ಎಂಕುಲು ಇನಿ ರಿಟರ್ನ್ ಎಂಕುಲಿಗೆ ಊರುಗ್ಲ ಪೋರುಂಡು ಚಾ ಅಂಚ ಲಾಲ್ಬಾಗ್ದು ರಿಟರ್ನ್ ಬರೋಂದುಲ್ಲ ಎಂಕುಲು ಮುಂದೆ ವಿಡಿಯೋ ಜಾಸ್ತಿ ಮಲ್ಪರಾತ್ಜಿ ಈತೆ ಆಯ್ತು ಬೊಕ್ಕ ಅದಾಗನೆ ಎಂಕುಲು ಬೈಯಕ್ಕೆ ಇಲ್ಲಕ್ಕೆ ಬತ್ತದು ಉರುಪಿದಡಿಯ ಪಂಡ ಎಂಕಲ್ಲ ಇಲ್ಲಗೆ ಸೇರ್ಕ ಬಂದು ಅಂಚ ಒಂದು ವಿಡಿಯೋ ಇಷ್ಟ ಆದಿಪ್ಪೊಂದೆನ್ವೆ ಅಂಚ ಒಂದು ಈತೆನ್ನ ಬ್ಯಾಂಗ್ಳೂರ್ದ ವ್ಲಾಗ್ ಅಂಚ ಬ್ಯಾಂಗ್ಳೂರ್ ಬತ್ತಿ ಎಂಕೆಲ್ಲ ಕೆಲಸ ಪೂರ ಮುಗ್ಗಿಂಡು ಐತೆ ಉರುಪಿದಡೊಂದುಲ್ಲ ಎಂಕುಲು ಅಂಚ ಎಂಕಲ್ನ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಅಂಡ ಒಂಚೂರು ಲೈಕ್ಲ ಮಲ್ಪಲೆ ಚೆನ್ನ ಸಬ್ಸ್ಕ್ರೈಬ್ ಮಲ್ಪಂದಿತ್ತು ಒಂದಿಲ್ಲ ಅಂದಲ್ಲ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಂದು ಇಂಥ ವಿಡಿಯೋ ನಿಕ್ಲೆಗೆ ಎಂಡ್ ಮಲ್ಪೆ ಓಕೆ ಬಾಯ್.